Hey guys, welcome back to a new vlog. So after a long time but the vlog ಮಾಡ್ತಂದಿಲ್ಲ. So vlog ಮಾಡ್ತಂದಿಲ್ಲ reason ಅದಪ್ಪ ಇಂದ ನಾರ್ಮಲಿ ಔಟ್ ಕಂಟೆಂಟ್ ಕೇವಲ ಊರಿಗೆ ಹೋಗಪ್ಪ ಅಂತ ಆಸೆ ಹಾಕಿನಿ. ಸೊ ಇನ್ನು ವ್ಲಾಗ್ ಉಂಡು ಊರಿಗೆ ಹೋಗಿ ನಾವೇನೇ ಅಂತ ಒಂದಲ್ಲ ಎಷ್ಟೋಲೆ. ಸೊ ನಾನು ಲಾಸ್ಟ್ ಟೈಮ್ ಊರಿಗೆ ಹೋಗಿ ನಾನು ವ್ಲಾಗ್ ಪಾಡಂದಿರ್ತೆ. ಸೊ ಒಂದು ಆಸೆನೇ ಬೇತೆ. ಸೊ ದಾದಪಂಡ ಏಪಲ್ ಅಂಚಿನಿ ನಮಗೆ ದಾದಪಂಡ ನಮ್ಮ ಅಲ್ಪ ಇಪ್ಪಾಗ ನಾವು ಇದ್ದು ವ್ಯಾಲ್ಯೂ ಗೊತ್ತವೆ ಊರ್ದು ಪಿದೇ ಪತಿಗೆ ವ್ಯಾಲ್ಯೂ ಕೊಟ್ಟಪ್ಪ ಬಟ್ 4 ವರ್ಷ ಆಗ್ತಾನೆ ಸ್ಟಿಲ್ ಒಂಚಿ ದಾದಂಪಿ ಊರು ಹೋಗಿ ನನಗೆ ಖುಷಿಯೇ ಬೇತೆ. ಸೊ ಒಂದೆನ್ನ ಬ್ಲಾಗ್ ಸೊ ಏನಿದ ಬ್ಲಾಗ್ ನೀವು ಲಿಪ್ಪುಲೆ ಏನಿ ಅನ್ನೋದು ಚಿಕನ್ ಮಲ್ಪಗ ಬಂದುಲ್ಲ ದಾದಪಂಡ ಇಂಚೆ ಐತೆ ಬಿಗ್ ಬಾಸ್ ರಕ್ಷಿತ್ ಶೆಟ್ಟಿ ಬಂದಳು. ಸೊ ಅಲ್ಲ ಬ್ಲಾಗ್ಗೆ ಮಸ್ತ್ ಸಜೆಷನ್ ತಿಕ್ಕೊಂದುಂಡು. ಸೊ ಚಿಕನ್ ಸಾರು ಮಲ್ಪ ತೊಜೆಪಾದಲ್ಲ. ಸೊ ಅವು ವೇಟ್ ಮಲ್ಪ ಮಸ್ತ್ ಈಸಿ ಹಾಲು ಮಲ್ಪನ ಚಿಕನ್ ಸಾರು ಮಸ್ತ್ ಈಸಿ ಬಂದು ಫೀಲ್ ಆಗ್ತದೆ ಪಂಡ ಹಾಲಂಚ ಕ್ಯಾಲ್ಕುಲೇಟ್ ಮಲ್ಪರ ಪಾಡ್ಚೋರು ಅಡಿಗಡಿಗೆ ಪಾಡ್ತೊಟ್ಟು ಸೊ ಅಂಚೆರಿ ಹಾಲೇನಿ ಚಿಕನ್ ಸಾರು ಮಲ್ಪಗ ಬಂದೊಲ್ಲೆ. ಸೊ ಒಂದು ಬ್ಲಾಗ್ ಇಪ್ಪಲೆ ತುಕ ದಾದ ಪರ ಸೊ ಗೈಸ್ ನಾವೈತೆ ಚಿಕನ್ ಸಾರು ಮಾಡ್ತಾರೆ ರೆಡಿ ಮಾಡ್ತಾ. ಸೊ ಎಂತದ್ದು ಪಳ್ಳಿಗೆ ಒಂದು ಬೇಗ ಸಿಗ್ತದೆ ಯಾಕಂದ್ರೆ ಬೊಯ್ಪುನ್ ಪುಡ್ಚೆ ಈಸಿ ವೇ ಇತ್ತಾನೆ ನಾರ್ಮಲ್ ಎಂಕಲ್ಲ ಬನೆಲ್ಲ ಕುಡಿತೈತೆ ಕುಕ್ಕರ್ ಐತೆ ಅದಕ್ಕಿಂತ ಅಂತ ನೆಕ್ಸ್ಟ್ ಪ್ರಾಸೆಸ್ ತೊಲೆ ವೀಡಿಯೋ ಕರಿ ಯೂಸ್ ಮಾಡು. ಆನಿಯನ್ ಕಾಸ್ಕೊಂಡು ಸೊ ಈ ಥರ ಮನೆ ತಗೊಂಡ ಆಯಿತು. ಟರ್ಮರಿಕ್ ಅಂಚೆನೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾಡುತ್ತೆ. ನಾವೈತೆ ಸಪ್ರೇಟ್ ಪ್ಯಾನಿಗೆ ಮುಂಚೆ ಐತೆ ಬಕ್ಕ ಈರುಳ್ಳಿ ಒಂದು ಬೆಳ್ಳುಳ್ಳಿ ಬಾರ್ದು ನಮ್ಮ ಒಂದೇನು ಮಸಾಲ ಪೌಡರ್ ಪೂರ ಬೇಡ ಒಂದೇನು ಕಾದು ಸೋಪ್ ಕೊಟ್ಟು ಸೊ ಖಾರ ಎಲ್ಲ ಅರಶಿನ ಪಾಡ್ದು ಫ್ರೈ ಮಾಡ್ಕೊಡ. ನಿಮಗೆ ಕೋಳಿ ಕಚ್ಚಿ ಸೊ ಕೋಳಿ ಮೂಲು ಸೊ ಮುಲ್ಪ ನಮ್ಮ ತಾಯ್ತ ಅರೆಪ್ಪು ಸೊ ಇಂಚಾತಂಡ ಎಡ್ಡೆ ಪರಿಮಾಣ ಬರೋಣಂಡು ತೂಕ ಅಂಜೆ ನಾನು ಬಂದ ಕಡ್ದಿದ್ದೆ ದೋಸೆ ಮಾಡ್ತಾರೆ ಉರ್ದು ದೋಸೆ. ಸೊ ಗೊತ್ತಿಸಿ ಒಂಜಿ ಇಡೀ ಮಸ್ತ್ ಖುಷಿ ಒಂದುಂಟು ಕೋರಿ ಕಲಿಪಿ ಎಣ್ಣೆಲ್ಲ ಕಾವೊಂದುಂಟು ಪಮ್ಮಿ ಒಂದುಂಟು ಅಂಚೆನೆ ಬಂದದ ಊಟ ಅಂತ ನಿಮ್ಗೆ ಗೊತ್ತಿಜ್ಜಿ ಹಂಗೋಡೆ ಕಡೆ ಬೇರೆ ಫ್ರಿಜ್ ಇರುತ್ತೆ ಆ್ಯಕ್ಚುಲಿ ಫ್ರಿಜ್ ಇರುತ್ತೆ ಇವರ ಪಲ್ಲಿ ಪಲ್ಯ ಇನ್ನೊಂದು ಯಾಕಂದ್ರೆ ಉಗ್ಗೇರುಂದ ಸಮಥಿಂಗ್ ಬರ್ತಿರ್ತ. ಸೊ ಅಂತ ಆತಜವು ಒಂದು ನೀರು ಬಿಟ್ಟಿನ ತೋರ್ಜಿ ಒಂದೊಂದು ಬಿಡೋದು ಇಲ್ಲ ಕಾಲ್ ಮಾಡ್ತು ಅಂತ. ಸೊ ಗೈಸ್ ದಾದ ಪಂಡ ಕೋರಿ ಕಜಿಪದ ಒಂತ ಮಾಹಿತಿಗೆ ತುಂಬ ಇಲ್ಲ ಕಾಲ್ ಮಾಡ್ತೀನಿ ಪೂರ ವೀಡಿಯೋ ಕಾಲ್ ಕಜಿಪ್ಲ ಮಲ್ಪದೆ ಗುಡಿ. ಸೊ ಯಾನ್ ನೆಕ್ಸ್ಟ್ ಆರೆ ಪೂರ ಪಾಡ್ನ ತೊಜಿಪ ಜಸ್ಟ್ ಗೈಸ್ ಕೋರಿ ಆಂಡ್ ಕಜಿಪ್ಪು ಕೊರಿಯಂಡರ್ಲ ಪಾಡಿಯೆ
ಸೊ ಎಸ್ ನಾನು ದೋಸೆ ಮಾತಾಡೋದು ದೋಸೆ ಮೂಡುಂಡು ಬಂದ ಒಂದು ದೀದು ಬಗ ದೋಸೆ ಸೊ ದಾಲೇಜಿ ಕೋರಿ ಬೇಯಿನೇ ಬೆರಕ್ಯಾನ ಒಂದು ದಾದ ಬಂತೀನಿ ಅರಪ್ಪಾಡಿ ಬಕ್ಕು ಒಂತ ಉಪ್ಪು ಕೊಟ್ಟರೆ ಟೇಸ್ಟಿಗೆ ಕೋರಿಯಂಡರ್ ಪೌಡರ್ ಪಾಡಿ ಮತ್ತೆ ಕೋದಿ ಬರೋದು ಈಸಿ ಏನು ಅವಳ ಫಸ್ಟ್ ಟೈಮ್ ಕೋರಿ ಕಜಿಗೆ ಈಸಿ ತಂದು ಹೋಗ್ತೀನಿ ಹ್ಯಾಪಿ ಗಾಯ್ಸ್ ದೋಸೆ ಒಂಜಿ ಆಂಡ ಸೊ ಕೂಡೊಂಜಿ ಸೊ ಗಾಯ್ಸ್ ಟೇಸ್ಟ್ ಮಾಡ್ಕೊಳ್ಳೋ ಸಮಯ ಕರಂ ಕುರುಂ ಅಂತ ದೋಸೆ